ನಮಸ್ತೆ ಮಾತೆರಿಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ಗೆ ಮಾತೆರಿಗ್ಲ ಸ್ವಾಗತ. ಇನ್ನು ನಮ್ಮ ಇಲ್ಲದೊಂದು ಹೋಮ್ ಟೂರ್ ಮನ್ಪುಗ ಅಂದಿರ್ಲೇನು ನಮ್ಮ ಇಲ್ಲ ಅದು 4 ವರ್ಷ ಕರಿಂಡು 5 ವರ್ಷ ಒಂದು ಬತ್ತಂಡು ನಿಕ್ಲೇನೆ ದಿಪ್ಪಾರು ನಾನು ಇಲ್ಲಿಯ ಇಲ್ಲು ಮಂತೇರಿ ಚಿಪ್ಪ ಕಟ್ಟದು ಹೌದಾದ ರೀಸನ್ ನಿಕ್ಲಿಗೆ ಹೋಮ್ ಟೂರ್ ಅದು ಪನ್ಪೆ ಬಲೆ ಹೋಮ್ ಟೂರ್ ಮನ್ಪುಗ ತುಲೆ ಇಂಚ ಬರಡು ನಮ್ಮ ಇಲ್ಲಡೆ ಇಂಚ ಅಂಚಿಗೆ ರೋಡು ಇಂಚ ಬತ್ತಂಡ ಮೂಲು ನಮ್ಮ ತುಳಸಿ ಕಟ್ಟೆ ಅಂಚೆನೆ ಇಂಚ ಪೋಂಡ ಒಂದೊಂಜಿ ಸಿಟ್ಔಟದ ಲೆಕ್ಕ ಮೂಲು ಒಂಜಿ ಸ್ವಿಚ್ ಬೋರ್ಡ್ ಉಂಡು ತುಲೆ ಮೂಲು ಪಂಡ ಒಂದು ಪೂರ ರಿಪೇರಿಗೆ ಬೈದನ ಎಲೆಕ್ಟ್ರಿಷನ್ ಐಟಮ್ ನನ್ನ ಹಸ್ಬೆಂಡ್ ರಿಪೇರಿ ಮನ್ಪೇರತ್ತೆ ಅಂಚ ಒಂಜಿ ಸ್ವಿಚ್ ಬೋರ್ಡ್ ಮಂತದಿನಿ ಅಲ್ಪ ಐಕ್ ಒಂಜಿ ಪ್ಲಾಸ್ಟಿಕ್ ಕಟ್ಟದೆ ಇರದೆ ಪಂಡ ಮಗಲ್ ಬತ್ತದ ಸ್ವಿಚ್ ಬೋರ್ಡ್ ಕೈ ಬಾಡ್ಬೇರದೆ ಐಕ್ ಮೂಲು ಒಂಜಿ ಸ್ಟ್ಯಾಂಡ್ ಕುಂಟಾಜಿಡ್ನುಂಡು ಇಂಚ ಬತ್ತದ ಇಂಚ ತುಂಡ ಆಕೃತಿ ಪಂಡದು ಇಲ್ಲದ ಪುದಾರ್ ನನ್ನ ಬಾಕಿಲ್ ದೆಪ್ಪುಗ ಉಲೈ ಪೂಯಿ ನಮ್ಮ ಇಂಚ ಮುಚ್ಚಿಗೆ ಮಂತದ ನಮ್ಮ ಈ ಹಾಲ್ಗೆ ಇಂಚ ಬತ್ತಂಡ ದೇವೇರ್ನ ಸ್ಟ್ಯಾಂಡ್ ಮುಲ್ಪ ಇಂಚೆನೆ ಮುಲ್ಪ ಇನ್ವರ್ಟರ್ ತೀತ ನಮ್ಮ ಒಂದೊಂಜಿ ಸೋಫಾ ಮುಲ್ಪ ದೈವದ ಮಂಚವು ಮೂಲು ರಡ್ಡು ಕುಲ್ಲೇರ ಸೋಫಾ ಎಲ್ಲೆಲ್ಲ ಮುಲ್ಪ ಟಿವಿ ಒಂಜಿ ಕೂಲರ್ ಉಂಡು ಈ ವಾಲ್ಡ್ ಈತ ಐಟಮ್ ಅಂಚೆನೆ ಇಂಚ ಪೋಂಡ ಅಡಿಗೆ ರೂಮು ತೋಲಿ ಮೂಲು ಮತ್ತು ಐಟಮ್ ಬಾಕ್ಸ್ ಪೂರ ದೀತ ಒಂಜಿ ಸ್ಟ್ಯಾಂಡ್ ಒಂದು ಮತ್ತು ಗ್ಯಾಸ್ ಮೂಲೊಂಜಿ ಫ್ರಿಡ್ಜ್ ಮುಲ್ಪ ಬಾಜನ ದಿಯರ್ ಸ್ಟ್ಯಾಂಡ್ ಇಂಚ ಉಂಡು ಅಡಿಗೆ ರೂಮ್ ನಮ್ಮ ಅಂಚೆನೆ ಇಂಚ ಈ ಮೇಕ್ ಪೋನಾಗ ಒಂದೊಂಜಿ ಬೆಡ್ರೂಮು ಎನ್ನ ಮಗಲಿಗೆ ನಿದ್ರೆ ಒಯ್ದುಂಡು ಒಂಜಿ ಕಾಟ್ ಮೂಲು ಡ್ರೆಸ್ ಪೂರ ದೀಪುನೊಂಜಿ ಸ್ಟ್ಯಾಂಡ್ ಮುಲ್ಪಂತೆ ಚೀಲಡ್
ಡ್ರೆಸ್ ದೀತೆ ನಾ ಒಂದಿನ ಪಾಡ್ಯಾರ ಮೂಲೊಂಜಿ ಗಾಡ್ರೇಜ್ ಒಂಜಿ ಬಾಲೆದ ವಾಕರ್ ತೊಟ್ಟಿಲು ಬಾಲೆದ ಟಾರ್ನನೆ ಡ್ರೆಸ್ ಪೂರ ದೀತಿನಿ ನಾನು ಅಂಚನೆ ಇಂಚ ಪೋಂಡ ಮೂಲೊಂಜಿ ಒಂಜಿ ಹಾಲ್ ಅಲ್ಪ ಒಂದು ಮುರಣಿ ನಿಕ್ಲೆಗೆ ನಾನು ವೀಡಿಯೋ ತೋರಿಸ್ಪದಿತ್ತೆ ಪಿದೆ ಒಂಜಿ ಇತ್ತನತೆ ನಮ್ಮ ಶಾಪ್ರದ್ದು ಕನ ಇದು ನೈನ್ ನನ್ನ ಹಸ್ಬೆಂಡ್ ಇಂಚ ಮಂತದೇರು ಐಕ್ ಪಜ್ಜೆ ಪೂರ ದಿಯರ ಹಾಕೊಂಡು ಪಂಡದು ಮುಲ್ಪ ಒಂದು ಮುಲ್ಪನೆ ಜೆಪ್ಪುನ ಹಾಸಿಗೆ ನನ್ನ ಹಸ್ಬೆಂಡ್ಲ ಮಗೆಲ್ಲ ಮುಲ್ಪನೆ ಜೆಪ್ಪುನಿ ಒಂಜಿ ತುಲೆ ಇಂಚಿಗೆ ಪೋಂಡ ಮುಲ್ಪ ಮಾತ ದಿಯರೆ ಮೂಲ್ ಗ್ಯಾಸ್ ದಂಡೆ ಬೊಕ್ಕ ಒಂದು ತಾರಾಯಿ ಪೂರ ದೀತ ಮುಲ್ಪ ಅಂಚೆನೆ ಇಂಚ ಟಾಯ್ಲೆಟ್ ಬಾತ್ರೂಮ್ ಮುಲ್ಪ ಪಿದೈ ಪೋಯರೆ ತುಲೆ ಇಂಚ ಮುಲ್ಪ ತುಲೆ ವಾಷಿಂಗ್ ಮಿಷನ್ ದೀತ ಅಲ್ಪ ಕುಂಟರ್ದುನ ಮುಲ್ಪ ಈ ಮೇಟ್ ಬೆಂದರ್ಗು ಇಂಚ ಸೂಪ್ ಆಡಿಯರೆ ಮುಲ್ಪ ಅಂಚೆನೆ ಇಂಚ ಬತ್ತಂಡ ಕುರ್ಬಾಕಿಲ್ದ ಉಲಾಯಿ ಬರ್ಪುನಿ ಅಂಚ ನಿಕ್ಲು ಇಲ್ಲಂತೂ ಇಂಚ ಅಂಡ್ ಕಮೆಂಟ್ ಬಂತು ಪಲ್ಲೆ ದಾನೆ ನಮ್ಮ ಎಲ್ಲಿ ಇಲ್ಲು ಕಟ್ಟೆ ಪಂಡ ಕೊರೋನಾದ ಟೈಮುಡು ಈ ಜಾಗನ್ನ ಮದೆ ತೊನ್ನಿ ಕೊರೋನಾದ ಟೈಮುಡು ದೆತೊನ್ನಾಗ ನಮಕ್ ನೆಟ್ ಇಲ್ಲಿ ಇತ್ತುಂಡು ಎಲ್ಲಿಯ ಅಂಚ ಇನ್ನು ಬಾಡಿಗೆ ಕೊಡ್ದಿತ್ತ ನಮ್ಮ ಬೊಕ ನೆಕ್ಸ್ಟ್ ನನ್ನ ಲಾನ್ ಪೂರ ಮಂತದು ಇಲ್ಲಿ ಮನ್ಪುಗ ಅಂದನಾಗ ಕೂಡೊಂಜಿ ಕೊರೋನಾ ಅವೇ ಒಂದನೇ ಎಲೆ ಎರಡನೇ ಎಲೆ ಎಂದು ಬರೋಂದು ಇತ್ತನದೆ ಅಂಚ ನನ್ನ ಲೋನ್ ಮನ್ಪುನ ವಹಿವಾಟ ಒಂದೊಂದು ಪಂಡ ಜನಕ್ಲೆಗೆ ಸರಿ ಕಟ್ಟು ಬೇಲೆ ಇಜ್ಜಪ್ಪಾಗ ಆ ಟೈಮ್ ಏತ್ ಕಷ್ಟ ಬಂಡದು ಗೊತ್ತಿಪ್ಪು ನಿಕ್ಲೆಗೆ ಅಂಚ ನೆಟ್ ಒಂಜಿ ಎಲ್ಲಿ ಇತ್ತಂಡ ಈ ಗೋಡೆ ಉಂಡು ಟಚ್ ಮಾರ್ಕೊಂಡು ತೊಲೆ ಈತೆ ಇಲ್ಲಿತ್ತೀನಿಂದೆ ಈತೆ ಆ ತೇಮಲ್ಲ ಇಲ್ಲಿತ್ತೀನಿ ಎಲ್ಲಿಯ ಅಂಚ ಐನೇ ಒಂಜಿ ಸರಿ ಮಂತು ಕುಲ್ಲುಗಂದು ಪನ್ನಾಗ ಬೊಕ್ಕ ಬುರ್ಚಿ ಒಂತೆ ಶೋಕ್ ಮನ್ಪುಗಂದ ಅಂಚನೆಕ್ ಮುಚ್ಚಿಗೆ ಪೂರ ಮಂತದು ಅಡಿಗೆದ ಬೊಕ್ಕ ಬೆಡ್ರೂಮು ಬೊಕ್ಕ ಟಾಯ್ಲೆಟ್ ಪೂರ ಬೇತೇನೆ ಮಂತಿನಿ ಹೊಸತ್ತೆ ಇಟ್ಟು ಪರತು ಇಡ್ಲದಲ್ಲ ಒರಿದಿಜಿ ಪೂರ ದೇಯ್ದ ನಮ್ಮ ಆ ಒಂಜಿ ಗೋಡೆ ಮಾತ್ರ ಒರಿದೀನಿ ಅಂಚೆ ನನ್ನ ಹಸ್ಬೆಂಡ್ಗೆ ಮಾತ್ರ ಸ್ಲ್ಯಾಬ್ದನೆ ಇಲ್ಲಿ ಕಟ್ಟೋಡೊಂದು ಮಸ್ತ್ ಆಸೆ ಇತ್ತಂಡು ಅಂಡ ಇಂಕ್ ಆಂಡ್ ಮನಸ್ಸು ಕೊರೋನಾ ಪನ್ಪು ನಾವು ಒಂಜಿ ಬೊಕ್ಕಲ ಬರೊಂದಿಪ್ಪುನಾಗ ನಮಗೇಪ ನನ್ನ ಅಂದ ಓದಿತ್ತಂಡು ಅಂಚನೆನ್ನು ಸರಿ ಮಂತದು ನಮ್ಮ ಕುಲ್ದೀನಿ ಇಲ್ಲು ನಮಕ್ ಮನ್ಪೆರುಂಡು ಅಲ್ಪ ಎದುರುಡು ನಮ್ಮ ಜಾಗ ಬಿಡ್ತಂದೆ ನಿಕ್ಲೆ ತೋಚ್ಪವೆ ಅದೇ ಆ ಜಾಗ ಅಲ್ಪ ದಾಲ ನಡ್ತಿಜ ನಮ್ಮ ಕಂಗದೈ ತಾರೆದೈ ಪೂರ ಈ ಕಾರ ಐನು ಬಿಡ್ತೀನಿ ಐಕೆ ಇಲ್ಲು ಮನ್ಪೊಡುಂದೆ ಬಿಡ್ತೀನಿ ಅಂಚ ನಿಕಲ ಪೂರ ಆಶೀರ್ವಾದ ಇತ್ತಂಡು ನಾವು ಇಲ್ಲು ಒಂತೆ ಇತ್ತೆ ಸದ್ಯಗೆ ಯಾವ ಒಂದು ಇಲ್ಲು ಗಟ್ಟಿ ಉಂಡತೆ ಯಾವ ಒಂದು ಮನ್ಪೊಡು ಇಲ್ಲ ಸ್ಲ್ಯಾಪ್ದಲ್ಲ ಅಂಚ ಈ ವಿಡಿಯೋ ಇಷ್ಟ ಒಂದೇನೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.